ಎಂತ ಉಂಟು? ದೊಂಬು. ಎಂತ ಉಂಟು? ದೊಂಬು, ಗ್ಲಾಮರ್ ಹೋಗ್ತದಲ್ಲ ಅದಕ್ಕೆ. ಓ, ಹಾಗೆ. ಮೇನ್ ಏರು ಮೇನ್ ಬಲ್ಲದೆ ಒಂದು ಶೇಕ್ ಹ್ಯಾಂಡ್ ಕೊರು ಮಾರೈತಿ ಇಂಚಿನ ನಮಸ್ತೆ. ಯಾನ್ ಫೋಟೋ ಟಾಳದ ತೋಜಾವೆ ನಿನ್ನ ಮುಸುಂಡು ಎಂದೇ ಮುಸುಂಡು ಎರಡು ಫೋಟೋ ಉಂಡು ಯಾನ್ ತೋಜಾವೆ. ಒಳ್ಳೆತ್ತು ಒಳ್ಳೆತ್ತು, ನಾನು ಶೋಕದ ಫೋಟೋ ಕಡಪವನಿಕ್ಕೆ. ಹಾ, ತೂಕ ಇದು ಎಂಚಿನ ನೇರಗಲ್ಲ ಗೊತ್ತಾಂಡ ಕಮೆಂಟ್ಸ್ ಪಾಡ್ಲಿ ದಾದಂದು. ತೊಲ್ಲು ಏರಲ್ಲ ಪೆಲಕಾಯಿನೆ ಒಂಜಿ ಬಾರಿ ಫೇಮಸ್ ಇಲ್ಲಿ. ದಯೇನು ಪಂಡ ಮುಲ್ಪ ಒಂಜಿ ಯಕ್ಷಗಾನ ಕಲಾವಿದರಿತ್ತಿರು. ಎಂಚಿನ ಚೂಚುಗು ಬಲಸುಂದುಲಯ ಏ ಚೂಚು, ಎಂತ ಅವಸ್ಥೆ ಮಾರೈತಿ. ಚೂರು ಪುಣಿ ಬಾರಿ ಗುಂಡಿದ ರೋಡು ದೊಬ್ಬುದಾಲಂದು ಇಚ್ಚಂದು ಕಾಂಕ್ರೀಟ್ ಪ್ರಾದಿಚ್ಚ. ಕಾಂಕ್ರೀಟ್ ಆದಿಚ್ಚಂದು, ಕಾಂಕ್ರೀಟ್ ಆಯ್ನಿತ್ತೆ, ರೋಡ್ ಭಯಂಕರ. ಇಚ್ಚಂದು ಇಡೇ ಒಟ್ಟು ಕಾಂಕ್ರೀಟ್. ನನ್ನ ಸರಿ ರೋಡು ರೋಡ್ ಸರಿ. ದಾದ ರೋಡುಂಬೆ ಪೋರಿಕ್ ಬಂದ ಅಂದದ ಅಲ್ಪ ಅಲ್ಪ ತಾಗಡ ಕಟ್ಟದಿರ್. ಬಿಲ್ಡಿಂಗ್ ಬಿಲ್ಡಿಂಗ್ ತುಲ ರಾಣಗುಂಡಿ. ಬಿಲ್ಡಿಂಗ್. ರಾಣಗುಂಡಿ ತೋಜನ ಇಟ್ಟು ಚಿಕ್ಕಪ್ಪ ಹೋಲ್ದಿಯೋಡು. ಬರಂದೈತೆ. ನೀವು ಯಾಕೆ ಅಲ್ಲಿ ನಿಂತದ್ದು? ತುಂಬಾ ದೊಂಬು ಉಂಟಲ್ಲ. ಎಂತ ಉಂಟು? ದೊಂಬು. ಎಂತ ಉಂಟು? ದೊಂಬು, ಗ್ಲಾಮರ್ ಹೋಗ್ತದಲ್ಲ ಅದಕ್ಕೆ. ಓ, ಹಾಗೆ. ನೀವ್ಯಾಕೆ ಬಿಸಿಲು ನಿಂತದ್ದು? ಅವ್ರದ್ದು ಗ್ಲಾಮರ್ ಜಾಸ್ತಿ ಗ್ಲಾಮರ್ ಉಂಟು ಜಾಸ್ತಿ ಅದಕ್ಕೆ. ಆಗಿದಲ್ಲ. ಹೋಗ್ಲಿಕ್ಕೆ. ಇದು ಕಿನ್ನರದ ಇತ್ತಲ್ಲ, ಕಿನ್ನರದ ಕಟ್ಟು. ಸರಿ, ಅಜ್ಜಿ ಪೋಯಿನ ಅದು ದುಂಬು ಪೋಯಿ. ಅಜ್ಜಿನ ಇಲ್ಲ ಆತ. ದೊಂಬುಡು ಉಂತುದ್ರೆ ದಯ ಉಂಟ ಯಾನ್ ತಾನೆ ಮಕ್ಕ ಹಾಗೆ ತುಂಬುದ ಬಾರಕ್ಕೆ ಬಾಕಿ. ಒಂಜಿ ಪಂಚ್ ಪಂಚ್. ಅವೇ ಪರಕ್ಕೆ ಬಾಕಿ ತಿನ್ನಕ್ಕೆ ದೊಂಬುಡು ಉಂತುದ್ರೆ. ಅಂಚ. ಅಂಚ ದೊಂಬುಡು ಊರ್ನ. ಚೂಚು, ಹಾಯ್ ಹಾಯ್, ಇದು ಜೋಕ್ಲು ಮಾತು ಓಲೇರ್. ಹಾಯ್, ನಮಸ್ತೆ. ನಾನೇ ನಾನೇ ಯಾನು ಬೊಗ್ಗನಾಗ ಅವೇ. ಹಾಯ್, ನೀರು ಬಲಿಪುಡು. ಹಾಯ್ ಹಾಯ್, ಏರು ಮೇಯ್ನ್ ಏರು ಮೇಯ್ನ್ ಮುರಣಿಂಜ ಅದು ಅಂತಾರೆ. ಮುರಣಿ ಅಂದ ಅಂದ್ ಏರು ರೆಕಾರ್ಡ್ ಆತಿಜಿ. ದಾನೆ ದಾನೆ ಎಡ್ಡೆ ಪೂರ್ವಿಕ್ ದಾನೆ ಸೈಲೆಂಟ್ ನಿದ್ರೇನ ಸೈಲೆಂಟ್ ಬಾಯ್ ಜಪ್ಪುನಿ ನಿದ್ರೆ ಇರ್ತದೆ. ಬೊಂಡ ಸುಮಾರು ಸಮಯ ಇರ್ದಕ್ಕ ಬೊಂಡ ದಿಕ್ಕಿನ ಸುಮಾರು ಸಮಯ ಇರ್ದಕ್ಕ ಎಂಗ್ಲೆ ಬೊಂಡ ದಿಕ್ಕಿನ ಲೋಟೆ ಬರಲಿ. ಬೊಂಡ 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 ಸುಮಾರು ಸಮಯ ಇರ್ದಕ್ಕ ಬೊಂಡ ಲೋಟೆಡ್ ಬರ್ರೆ ಅಲ್ಲಿ ಇಂಚನೆ ಬರೋಡಿಗೆ ಅದೇ ಚಿಕ್ಕಪ್ಪ. ಹಾಂ, ಲೆಕ್ಕ ಲೆಕ್ಕ. ಸಂದೀಪ್ ಹಾಯ್. ಅದೊಂದು ಕಟ್ ಮಾಡಿ ಕಟ್ ಮಾಡಿ. ಚೊಂಬುಡಿಯಾ ಚೊಂಬುಡು ಮಾಯ್ತು ಬರ್ತೀನಿ ಚೈತ್ರಾಗ. ಕೇಂಡಣ ದಾನೆಂದು ಕೇಂಡಣ ಓಲ ದೂರ ಇತ್ತೈ ಅಂಗಡಿ ಒಂಜಿ ಸಬ್ಸ್ಕ್ರೈಬರ್, ಮೇನ್ ಸಬ್ಸ್ಕ್ರೈಬರ್ ಎಂಕಲ್ಲ ಧ್ಯಾನ್ ಬಲಮೆ. ಮಾತ ಮಾತ ವೀಡಿಯೋಸ್ ಬೇಕು ಒಂದು ಪೇ ಕಂಟಿನ್ಯೂಸ್ ಅದು ಅಂಗಿ style. Let's hang out. ಬಲಮೆ ಕೊಲ್ಲುಮೆ ಪಾತಿರ್ಮೆ ಬಲ. ನಾಚಿಕೆ ತಾನೆ? ನಾಚಿಕೆ ಅಪ್ಪಣ್ಣ ಇವಾಗ ಡೈಲಿ ಯೂಟ್ಯೂಬ್ ತೋಂದು ವೀಡಿಯೋಸ್ ಅದ ಎಂಜಾಯ್ ವೀಡಿಯೋಸ್ ಮಾತ ಎಡ್ಡೆ ಪಂಡ ಅಂಚ ಎಡ್ಡೆ ಹೊಡೆದ ಈ ಪಾತೆರೊಡಿ ಇನಿ ಇನಿ ಮೈನ್ ಅಟ್ರಾಕ್ಷನ್ ಹೀಗೆ. ಮದ್ಮಾಲ್ ಬತ್ತಲ್ ಮದ್ಮಾಲ್ ಮದಿಮಾಲೆ ದಾನೆಗೆ ಹಾಯ್ ಮುಟ್ಟ ಬರಡು ದೂರ ಹೊಡ್ದು ಹಾಯ್ ಬಂಡ ಆಗ್ತದೆ. ಓ ಲೋಲು ಮುಟ್ಟ ಬರಡು ಇಲ್ಲ ದೂರ ಹೊಡ್ದು ಬಲ್ಲರಿ ಒಂದು ಶೇಕ್ ಹ್ಯಾಂಡ್ ಕೊರು ಮಾರೈತಿ ಇಂಚು ನಮಸ್ತೆ ಮಲ್ತೆ ಮದಿಮಾಲ್ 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 ಅಪ್ಪೆ ಅವಳು ಪುಣೆ ದೂರೊಡು ಅವು ಮದಿಮಾಲ್ ಅಪ್ಪೆ ಒಂದು ಮದಿಮಾಲ್ ಏನಿದೆ ತಿನ್ನಿ ದಾನ್ ಚಿಕ್ಕಮ್ಮ ಚಿಕ್ಕಪ್ಪ ಬರುಜರ ಹಾಂ ನಿಕಲ ನಿಕಲ ಎಂಟ್ರಿ ಗ್ರ್ಯಾಂಡ್ ಅದು ಅತಿ ದಾನೆ ಬರ್ಬಿಜರ ಅಂದ ಸಿ ಕಮ್ here. ಅಕ್ಕ ಮೆಗ್ದಿ ಮೆಗ್ದಿ ಅದ ಅಕ್ಕನ ಮೆಗ್ದಿ ದಾಣಿ ಗುರ್ತಂಡ ಹಾಂ ತೂತಾನ ಅವಲ್ ತೂತ ಯೂಟ್ಯೂಬ್ ದುಮ್ಮೆ ಅಂಚೆ ಬರೋದು ಪುನಃ ಬಂದಿಜ್ಜಾನ ಇಲ್ಲ ಪುನಗ ತುಂಬು ನೆನಪಿಜ್ಜ. ಓ ಓಕೆ ಯೂಟ್ಯೂಬ್ ಡಾನ ತೂತಾದ ಉದರಂಚ ನಿನ್ನ ವಂಶಿ ಏತ್ನೇ ಕ್ಲಾಸ್? ಸೆಕೆಂಡ್. ಸೆಕೆಂಡ್ ಕ್ಲಾಸಾ? ಅಂದ ಇತ್ತ ರಜನ ಶಾಲೆ ಉಂಡಾ? ಮೊದಲಂಚಿನ ಕಾಯಿಲುವರ ವಾತೊಂದು ಗೌತಮ್ ಕುತ್ತಾರ್ ಅವರು ಆಗಮಿಸಿದ್ದಾರೆ. ಆಗ ಅಭ್ಯಾಸ ಆತು ಲಾಗಿನ್ ಬಾತು. ಅಂದ ಟೇಬಲ್ ಸೂಪರ್ ಅಲ್ಲ ಟೇಬಲ್ ರೌಂಡ್ ರಿಂಗ್ ರಿಂಗ್ ದಲ್ಲ ತಿರುಗಿಲಾಗಿನ ನಿಜ. ಹಾಂ ಬನ್ನಿ ಟೇಬಲ್ ಬಾರ್ ಲೈಕ್ ಅನ್ನ ಸೋಕೊಂಡದ ಅಂದ ರೆಡ್ ಅಂಡ್ ಡಿಸೈನ್ ಸೂಪರ್. ಏಂಚಾ ರೈಸ್ ಜರ ಯೂಟ್ಯೂಬ್ ಬಕ ಇಜ್ಜಿ ರೆಕಾರ್ಡ್ ಇಜ್ಜಾ ಬಲ್ಲೆ ಬಂದಂತೆ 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 ಬಲ್ಲೆ ದಾದಾ ಬಂದ್ ಮಾಲ್ತೆ ಅಂದೆ ಇಂದೆ ಅದೇ ಬಂದ್ ಮಾಲ್ತೆ ಲೋಲ್ಗೆ ಅಭ್ಯಾಸ ಅದ ನನ್ನ ಲೋನ್ ಮದಿಮೆಗೆ ಎಂಗ್ಲೆ 10 ಲಾಗ್ ಅವಳು ಒಂಜೊಂಜಿ ಫಂಕ್ಷನ್ ಒಂಜಿ ರಡ್ ರಡ್ ಲಾಗ್ 10 ಲೋಲು ಅರ ನೆರಡನೇ ಖುಷಿ ಅವನಿ ಮಾರಕ್ಕೆ ಏನು ಬಲೆ ಒನಸು ಬರನ ಜೋಕ್ ಏರು ಒನಸು ಬರನ ಜೋಕ್ ಲೇರು ಪೂರ ಬಲೆ ಬೇಗ ಹಾಂ ಬತ್ತೆ ಜನ ಪೂರ ವೀಡಿಯೋ ಬಾರ್ದು ಪೂರ ಯೂಟ್ಯೂಬ್ ಮಾಡ್ರಿ. ಹಾಂ ಇಂದಿ ಏರ್ರಿ ಇಂದಿ ಏರ್ರಿ ಇಂದಿ ಏರ್ ಇಂದಿ ಏರ್ ತುಕ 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 ಚೂಚು ಚೂಚು ತುಕ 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 ಮೋನೆ ಮೋನೆ ತುಕ ಅವು ಸೌಂಡ್ ಗೊತ್ತಾ ನಾನು ಯಾನ್ ಫೋಟೋ ಟಾಲ ತೋಜಾವೆ ನಿನ್ನ ಮುಸುಂಡು ಎಂದಿ ಮುಸುಂಡು ಫೋಟೋ ಉಂಡು ಯಾನ್ ತೋಜಾವೆ. ಒಳ್ಳೆತ್ತು ಒಳ್ಳೆತ್ತು ಶೋಕದ ಫೋಟೋ ಕಡಪ ಅವನಿಗೆ. ಹಾಂ ತೂಕ ತುಲೆ ತುಲೆ ಮೊಲ ನಮಸ್ತೆ ತುಲೆ. ತೂಕ ನಿನ್ನ ನಾಚಿಗೆ ತೂಕ ನಾಚಿಗೆ ತೂಕ ನಾಚಿಗೆ ತೂಕ ನಾಚಿಗೆ ತೂಕ ಕೈ ಕೈಟೋರೆ ಅಣ್ಣ ಇತ್ತೆ ಏರ್ ಬಲಿ ಪೊರ ತೂಕ ಲಾಕೋದು ಇತ್ತೆ ಏರ್ ಮಾತ ಬಲಿಪರ್ ಎಂಚಿನ ಚೂಚುకు ಬಲಸುಂದುಲಯ ಏ ಚೂಚು ಎಂತ ಅವಸ್ಥೆ ಮಾರೈತಿ. ಓ ಪಂತೇರೆ ಹಿಂಗೆ ಒಣಸದ ಮೇಯ್ನ್ ಬರುಡು ಬಂತೇರೆ. ಓರೆ ಕಣ್ಣಿನಲ್ಲಿ ನೋಡಬಾರದು ಅದು ಭಯ ಉಂಟಲ್ಲ ಒಣಸ ಅನ್ಪಿಸಲ್ಲ ತೂಕ ರೆಕಾರ್ಡ್ ಗೊತ್ತಿದೆ ಸಾ ಮಿಸ್ ಆಂಡ್. ಹಬ್ಬ ಹಬ್ಬ ದೂರ. ಹಾಯ್ ಮನ್ ಹಾಯ್. ಚೂಚನ ಮುಸುಂಟು ಬತ್ತಂಡು ಏ. ಅಂದೆ ನನ್ನೆ ಹಾ. ಚೂರು ಬಂಜು ಬೈದನ್ ಮದಿ ಬದಾಯ್ಕ. ದೊಂಬೆತ್ತು. ಹಾ, ಅದ್ನ ಬುಟ್ಟಿದ್ದಿ ಬಕ್ಕ. ಅವು ಪೂರ ಯಾಪಲ ತೂಪಿನ ಗೊತ್ತಿಪ್ಪುರ ವಿಷಯ ಅವು. ಆ ನಿಂಗ್ಲಿ ಇಲ್ಲ ತುಳೆ ಪೂರೆಲ್ಲ ಗಾಯ್ಸ್ ಬತ್ತ ತುಳೆ. ಗಾಯ್ಸ್ ಈ ಮೇರೆ ತೋಜಾಲೆ ಖಾಲಿ ತೋಟ ತೋಜಾಲೆ ಇಲ್ಲ ಅಲ್ಲ. ನಿಂಗ್ಲ ತೋಟ ಪುದರ್ ಇಂಕ್ಲನೆ ಬತ್ತ ಬೇತಕ್ಲ ಪೂರ. ಏರೇರ್ನ ತೋಟ ತೋಜ. ನಿಂಗ್ಲ ಇಲ್ಲ ಬಲೆ ಇಂಗ್ಲು ಪೂಜಾ ಮಾತ್ರವೇ ಬಕ್ಕ ಇರುಳಿ. ಬಿನ್ನೀರ್ ಬೈದೇರು ಮಸ್ತ್ ಜನ. ಬಲೆ ಎಂಕ್ಲು ಮಾತ್ರ. ಬಕ್ಕ ದಾದಣ್ಣ ಇಂಗ್ ಗೊತ್ತಿದ್ಯಾ? ಸೊ ಗೈಸ್, ಪೂರ ಉನ್ನೊಂದುಳ್ಳೇರು ಒಣ ಸಾದು ಪ್ಲೇಟ್ ಶಿಫ್ಟ್ ಆಂಡ್ ಶಿಫ್ಟ್ ಆಂಡ್ ಮನೆಯಲ್ಲಿ ಶಿಫ್ಟ್ ಆಂಡ್. ಏನ ಅಜ್ಜಿ ಇದನ್ನ ಮಾಮಿ ಏನ ಮೆಗ್ಗಿನಕುಳು ಪೂರ ಪಾಯಸ ತಿಂದದುಳ್ಳೇರು ಏನಮ್ಮ. ಸೊ ಅಮ್ಮ ಪಲ್ಲೆ ಇಂಚಿನ ವಿಷಯ ಇತ್ತು ಅಂಡ. ವಾ ಲೆಕ್ಕಡ ಮನಸ್ಸು. ವಾ ಲೆಕ್ಕಡ. ಎನ್ನ ಮಗೆಲ ಮರ್ಮಲ ವೈದ್ಯರಂಚ. ಮಗೆ ಉಳ್ಳೇರು ಮರ್ಮಲ್ ಪಿದೆ ಉಳ್ಳೇರು. ಸೊ ಸೋ ಮೆನಿ ಪೀಪಲ್. ಬಲೆ ಲಾಗರ್ ಅವಲಿ ಚಿಕ್ಕಪ್ಪನ ಎಲ್ಲಡೆ ಬತ್ತ ಮೊದಲೇ ದುಂಬುದ ಪೂರ 90s items ಉಂಡು ಪೂರ ವೀಡಿಯೋಕಾನ್ ಟಿವಿ ಬೊಕ್ಕ ನೆಂಚಿನ ರೆಕಾರ್ಡ್ ಅಲ್ಲ ಎಫ್ ಎಮ್ ರೇಡಿಯೋ ಬೊಕ್ಕ ಒಂದು ಐತೊಂದು ಅವತ್ತು ಅದಕ್ಕೆ ಬಾಕ್ಸ್ ದುಂಬುದ ಬಾಕ್ಸ್ದಲ್ಲಿ ಮಾತ ಬಾರಿ ಕಮ್ಮಿ ಇತ್ತೆ. ದುಂಬುದ ಐಟಮ್ಸ್ ಪೂರ ಮೂರು ಉಂಡೆ ಅವು ಎಂಗ್ಲೆಲ್ಲ ಇತ್ತು ನಿಂಚಿನ TV same BPL M BPL BPL ನಂಗೆ ಟಿವಿ ಇತ್ತು. ದುಂಬುದ ಮಾತ ಗೊಬ್ಬುನ ಕೆಲ ಉಂಡು ಮೂಲ ಐಟಮು ನಮ್ಮ ಗೌತಮನ ಆದಿಪ್ಪೊಡು ಬೈಕ್ ಉಂಡು ಭಾರಿ ಶೋಕ್ ಉಂಡು ಬೈಕ್ ಜೀಪು ಬೊಕ್ಕ ಕೆಲವು ಐಟಮ್ ಉಂಡು ಬೊಕ್ಕ ಮೂಲೊಂಜಿ ಐಟಮ್ ಉಂಡು ಅವು ನನಲ ಕನ್ಫ್ಯೂಸ್ ಅವು ಪುಚ್ಚೆನ ನಾಯಿಯ ಪಂಡದಂಜಿ ಕನ್ಫ್ಯೂಸ್ ಉಂಡು. ಒಂಜಿ ಸೈಡ್ ನಾ ಪುಚ್ಚಲ ಗೋಜನ ಬಟ್ ನಾಯಿ ಲೆಕ್ಕಲ ಹೋಜನ ಚೂರು ಸಿಂಹದಲ್ಲ ಒಂಚೂರು ಟಚ್ ಉಂಡು ನೆಕ್ ಅದ ಚೂರು ಸಿಂಹದ ಟಚ್ ಉಂಟು. ನೀವು ಎಂಚಿನ ನೇರಗಣ್ಣ ಗೊತ್ತಾಂಡ ಕಮೆಂಟ್ಸ್ ಪಾಡ್ಲಿ ದಾದಂದು. ಬಟ್ ಎಂಕ್ಲೆಗ್ ಒಂದು ಬಾರಿ ಕನ್ಫ್ಯೂಸ್ ಉಂಟು ದುಂಬುದ ಗೊಬ್ಬುನತ ಆ ಟೈಮ್ ಇಂಚಿನ ಮಲ್ದಿರು ಅಂದು ಮಾರೆ ದೂರ ಆ ಪೂಲ ಅತ್ತ ನಿಜಂಗ್ಲ ಎಂಜ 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 ಮಿಕ್ಸ್. ಪುಚ್ಚಲತ್ತ ನಾಯಿಲ ಅಟ್ಲ ಮಿಕ್ಸ್. ಅರ್ಧ piece. ಇದು ಕರೆಕ್ಟ್ ಬಂಡ ಇದೆ ಪ್ರೈಸ್ ಉಂಟು. ಸಿಂಹ. ಮಾತಲ ಬರ್ಪುಂಡು ಅಂಚನೆ ಅಂಡಿದ ಸಿಂಹತ್ತೋ ಸಿಂಹದ ಕಿನ್ನಿ ಉಂಡು ಸಿಂಹದ ಲುಕ್ ಉಂಡೆ ಕುಜಲ ಅದಾವ. ಕುಜಾಲ. ನೀರ್ ನನ್ನ ಅಣ್ಣನ ಅರ್ಧನಿಗೆ. ಗೌತಮ ಆಯ್ ಗೊತ್ತುಪ್ಪ ಅದು. ಅವೆಂಚ ಬರ್ತಾರೆ ರಡ್ಡೆಗೆ ಮಿಕ್ಸ್ ಆದ ಬರ್ತಾ. ಆ್ಯಕ್ಚುಲಿ ದಾದ ಗೊತ್ತುಂಡೆ ಫಸ್ಟ್ ಅವೇ ಪುಚ್ಚೆ ಮಲ್ಪೆರ ಪೋಯಿನಿ ಪುಚ್ಚೆ ಮಲ್ದನಗ ಚೂರು ಅಣ್ಣಗಾಂಡು ದಿನಂಜಿ ನಮ್ಮ ನಾಯಿ ಮಲ್ತದೆ ಅದು ನಾಯಿ ಪೂರ ಮಲ್ತನಗಾಂಡು ಒಂದು ನಮ್ಮ ಆಯ್ಜಿ ನನ್ನ ಸಿಂಹ ಅನ್ಕೊಂಡೆ ಅಂಚ ಕಾರ್ದನ್ನು ಮಲ್ತನಗ ಸಿಂಹದಲಗ ತೋಜು ಅದೇ. ಕಾರು ನಾನು ಕಾರದ ಅನ್ನು ಮಾತ ಇಂಚ. ಚೂರು ಲೈಟ್ ಲೈಟ್ ಒಂದು ಒಂತೆ ಡಾರ್ಕ್ ಅಂಚ ಮಲ್ಲ ಮಲ್ಲ ಮಲ್ಲ. ಕಾರು ಪೂರ ದಪ್ಪ ಉಂಡದ ಕಾರು ಮಾತ್ರ ಆನದ ಕಾರ್ಲೆ ಕೊಂಡು ತುಳು ಕಾರುದನ ಆನದ ಕಾರ್ಲೆ ಕೊಂಡು ತಿರಾವಡ್ದು ತೂನಾಗ ತಿರಾವಡ್ದು ತೂನಾಗ ಚೂರು ಕುದುರೆದ ಬ್ಯಾಕ್ ಕೊಂಡು ನಿಜ ಕುದುರೆ ಲೆಕ್ಕ ಸಿಂಹ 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 ಎನ್ನ ಲೆಕ್ಕಡದು ಸಿಂಹನೇ ಸಿಂಹನೇ ಅಂಡ. ಎದುರು ಅವರ ನಿಂಚ ನೆಟ್ಟೆ ಬೇಸ್ತನ ಸಿಂಹ. ಅವೇ ನಾನು ಪುಚ್ಚನ ನಾಯಿಯ ಉಂಡು ಇಂಚ ಆ ಮಿಸ್ಟೇಕ್ ಆಯಿನ ಅವಲೆ ಮೋನೆಡೆ ಮಿಸ್ಟೇಕ್ ಆತೀನಿ ಮಿಸ್ಟೇಕ್ ಆತಿನ ಮೋನೆಡೆ ಅವು. ನಮ್ಮ ಗೌತಮನಕಲ್ನ ಇಲ್ಲಿ ಪೊಯ್ ನಿಕ ಮೋಲ್ನ ಪುದರೆಂಜ ಗೊತ್ತುಂಡ ಲೋಲಾಕ್ಸಿ ಆಕ್ಸಿ ಲೋಲಾಕ್ಸಿ ಆಕ್ಸಿನ್ ಲೋಲಾಕ್ಸಿನ್ ಅವು ಮೇಕಲ ಪು ಲೋಲು ಒಂದು ಇದಿತ್ತೇರಿ ಬೊಕ ಮೊಕಲು ಪುದರ್ ದೀನ ಇಂಚ ಲೋಲು ಆಕ್ಸಿನ್ ಅತ್ತನೆಗೆ ಮೊಕಲಿಗೆ ತೊಟ್ಟಿಲಾದೆ ಮಾಡ್ದಾಗ ಮಲ್ನ ಬರ್ಬಾ ಬಾಯ್ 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 ಪೂದಿಯಲು ಚೈತು ಒಂಜಿ ಪೂದಿಯಲು ಎಂಜ ಮನಿ ಈ ಐಕ್ ದುಮ್ಮುದಾದ ಬನ್ನಿ ತೊಲ್లుವೇರ ಏರಲ್ಲ ಪೆಲಕಾಯಿನೆ ಕೋರಿ ತೊಲ್ಲುನು ಉಂಡಪ್ಪ ಪೆಲಕಾಯಿನೆ ಎಲ್ಲ ತೊಲ್లుವೇರ ಎಂಜ ಫ್ಲೋಟ್ ಅರ್ಪಣೆ ಟೈಗು ಟೈಗೋ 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 ಬಚ್ಚರ ಕೊರ್ಲೆ ಬಚ್ಚರ ಕೊರ್ಲೆ ನಾಯಿ ಪುಚ್ಚ ಕೋಳಿ ಸಾಂಪುನ್ ಬರ್ಬಾ ಟಾಟಾ ಬರ್ಬಾ ಇರ ಲಾಸ್ಟ್ ನೆರಡು ಎಂಕ್ಲೆ ಕೇಂದ್ರ ಖುಷಿ ಅಪ್ಪ ಅಂಚ ಸಾಮಾನ ಮಾತ ಮುಗಿನ್ ನನ್ನ ಬಿದಾಡ್ನಿ ನಾನು ಅಂಚಿಗೆ ಬೋಯರುಂಡೆ ಎಂಕ್ಲೆಗ್ ಒಂಜಿ ತೊಟ್ಟಿಲ್ ಪಾಡ್ನ ಒಂಜಿ ಕಾರ್ಯಕ್ರಮ ಇತ್ತು ಅಡೆಗರ ಆಯ್ತ ಪೋಯರೆ ಕಾಲ್ ಬತ್ತಿನ ಎಂಕ್ಲೆಗ್ ಬೆಚ್ಚಾಂಡ ಆತ್ ಬೆಚ್ಚ ಚೂರು ಮಿತ್ತು ಪೋಯ್ ಬೊಕ್ಕ ಎ ಸಿ ಓಕೆ ಇದಾಡ್ಕ ತಿಸ್ಸಿರ್ನಕ್ಲೆ ಇಲ್ಲಡೆ ಬತ್ತ ಓ ನಮಸ್ಕಾರ ದಾನೆ ಮತ್ತೊಂದು ತಿರುಗಿ ನಮಸ್ಕಾರ ನಮಸ್ಕಾರ ಭತ್ತ ಬೈದ ಒಂಜಿ ಪ್ರೂಫ್ ಆಡೋದು ಮಗ ಎಂಕ್ಲೆ ಒಂಜಿ ಬಚ್ಚಿರಲ್ಲ ಎಂಕ್ಲ ದಿನ ಬೊಕ ಬಾ ಅಕ್ಲೆ ಬರ ವನಸು ಪಾರ್ಸೆಲ್ ಅಂಪಡಿಗೆ ವನಸು ಪಾರ್ಸೆಲ್ ಅಂಪಡಿಗೆ ಒಂಜಿ ಒನಿಯರ ಪುಚ್ಚಿಗೆ ಉಪ್ಪು ನೀರನ್ನ ಪೂರ ಉಪ್ಪಾಡ್ದ ನೀರು ಐತಲ್ಲ ಏತ್ತು ವನಸು ಏತ್ತು ವನಸು ಈ ಮಧ್ಯಾಹ್ನ ಒಂಜಿ ವನಸು ಚೂರು ಚೂರಿ ಯಾವ ಚೂರು ಚೂರಿ ಯಾವ ಅವ್ರ ಅಡ್ಡ ನಾಲುಂಡು ಜವನ್ಯ ಜವನ್ಯ ಬಲಸೊಂದಲ್ಲಿ ಸಾಬಾಸ್ ಹೇಮ ಹೇಮ ಮೊಕಲೊಂಜಿ ಏತ್ತು ಉಣ್ಣುವೇರು ಮಾರೆ ಎಂಚಿನ ಮಾರೆ ಮೊಕಲೊಂಜಿ ಅವಸ್ಥೆನೆ ಮಾರೆ ರಡ್ಡು ರಡ್ಡು ಸೀರೆ ಹಾಂ ರಡ್ಡು ಇರೆ ಚೈತ್ರ ನಾನೇ ರಡ್ಡು ಇರೆ ಚೈತ್ರ ನಾನೇ ಬಾಕಿ ಉಂಡು ಮೊಕಲ್ನ ಸೀರಾ ಭಾಗ್ಯ ಬಾಕಿ ಉಂಡು ಸೀರಾ ಭಾಗ್ಯ ಅನ್ನೋದು ಅಲ್ಲ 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 ಆಯ್ತು ಅವು ಕಂಡು ತಿನ್ ಮನೆ ಹಿಡಿದಿಲ್ಲ ಓಂಡು ಆಮೇಲೆ ಓಂಡು ಓಂಡು ಸುಳ್ಳು ಬಂದ್ರೆ ಆಲ್ಪೆತ್ತಿನ ಉಪ್ಪಾಡು ಮೂಲುಂಡು ನಿಜ್ಜಿ ಅವೆನ್ನ ನೆಪ್ಪಡು ಬೊಕ ಮೂಲಿತ್ತಿನ ಉಪ್ಪಾಡು ವಾಡಿ ಇಂಚ ಬೈನೆ ಅವೇನು ಅಲ್ಕುದಿದೆ ದೀದಿ ಮುಲ್ಪಡ್ದು ಇರೋದು ಎತ್ತಲಾಗದು ನೆಟ್ ರಿವರ್ಸ್ ಬಂತು ಕಣ ಇಜ್ಜೇನ ಸತ್ಯ ಇತ್ತಂಡ ಇತ್ತನದ ಅದನ್ನು ಆಲೋಚಿ 500 ರೂಪಾಯಿ ಫೈನ್ ಈ ಕೊರಡು ಎಂಟನೇ 500 ರೂಪಾಯಿ ಫೈನ್ ಕಟ್ಟಿಯಾರು ಸೊರ ಕೊರ್ಲೆ ರಡ್ಡ ತಿಕ್ಕಡು ಉಂಡುದು ಬಂಜಿ ಫುಲ್ ಆನ್ ಬಂಜಿಡಿತ್ತೆ ಕೋರ್ದಟ್ಟ ಅಪ್ಪ ನಾನು ಒಂಜಿ ಡೌಟ್ ಉಂಡು ಎಂಕ್ಲೆಗ್ ರಡ್ಡ ರೀತಿದ ಕೋರಿಂಡಾತ ಅಂಚ ಓ ಫುಲ್ ಆಂಡ್ ಬಂಜಿ ನಮ್ಮ ಮಿತ್ತನಡ್ಕ ಮಿತ್ತನಡ್ಕ ಪನ್ಪುನ ಒಂಜಿ ಪ್ಲೇಸ್ ಉಡುಲ್ಲ ಎನ್ನ ಅಕ್ಕನ ಇಲ್ಲಿ ಒಂಜಿ ಬಾರಿ ಫೇಮಸ್ ಇಲ್ಲಿ ದಯೇನ್ ಪಂಡ ಮುಲ್ಪ ಒಂಜಿ ಯಕ್ಷಗಾನ ಕಲಾವಿದರಿತ್ತೆರ್ ಅರೆ ಪುದರಿಂಚ ಹಾಂ ಬೇತ ಕುಂಜ ಕುಲಾಲ್ ಪನ್ಪುನಾರ್ನ ಇಲ್ಲೊಂದು ಆರ್ನ ಮಗ್ಗಿ ಎತಿಸೇರ್ ಎನ್ನ ಬಾವಿ ಅಂಚ ಆರ್ನ ಇಲ್ಲುಂದು ಅಲ್ಪ ಮಲ್ಲ ಒಂಜಿ ಯಕ್ಷಗಾನ ಕಲಾವಿದರು ಅತ್ರ ಇತ್ತೆ ನಮ್ಮನ್ನ ಅಲ್ಪ ಇಜ್ಜರಾರು. ಅಂಚ ಅಂಚ ಅರ್ ಯಕ್ಷಗಾನದ ಮಲ್ತಿನ ಅಂಚಿನ ಪೂರ ಕೆಲವು ಮೂಡು ಉಂಡು. ಮಾತ ಯಕ್ಷಗಾನ ತಿಕ್ಕನ ಜನ ಬೇರು ಬೇತ ಪಿಂಜ ಕುಲಾಲ್ ಪಂಡ ಬೇರು ಮಾತ ಯಕ್ಷಗಾನ ತಿಕ್ಕನ ಅಂಚಿನ ಹಾಕುದ ಕಾಣಿಕೆ. ಬಂಡಿ ಹೆಣ್ಣು ಮಕ್ಕಳ ಚಪ್ಪಲ ಹಾಕುದು ಮಹಾ ಅಪರಾಧ. ಹೆಣ್ಣು ಮಕ್ಕಳ ಚಪ್ಪಲ ಹಾಕುದು ಮಹಾ ಅಪರಾಧ. ಅದು ನಿನ್ನ ಚಪ್ಪಲ ಅಲ್ಲ. ನಿನ್ನ ಚಪ್ಪಲ ಎಲ್ಲಿದೆ? ನೀನು ಚಪ್ಪಲ ಹಾಕೊಂಡು ಬಂದಿದ್ಯಾ? ಬಂದಿದ್ಯಾ? ಓಯ್ ಬರಬಾ. Thank you, thank you for invite. ಬೇರೆ ಇರೆ ಕಾಲ್ ಅಂತೀರ ಮರಣಿ ಅಶೋಕನ್ನೇ ಒಂದು ಗಾಡಿ ಇಂಚಿನ ಪೇಂಟಿಂಗ್ ಅದು. ಪ್ರಮೀಲತ್ತಿಗೆ ಹೊಸ ಫ್ರೆಂಡ್ ಸಿಕ್ಕಿದ್ದಾರೆ. ಅವಾಲ್ದು ಲಾಲೊಂದು ಫುಲ್ ಲೈನ್ ಎನಿಮಿಸ್ ಎನಿಮಿಸ್ ಹಲ್. ಹೋಯ್ ಬರ್ಬಾ. ಬಾಯ್ ವ್ಯಾಪಾರ ಪಾರ್ ಪೋಬಿನ ಪೂರ್ವಿಕ್ ಚಪ್ಪಲ್ ಮಾಡಿ ಜನ ಬರಚ್ಚಿ ಬರಚ್ಚಿ ನಿಕ್ಲಿ ಕುಲ್ಲೆ ಒಲ್ಲೆ ರೀಲ್ಸ್ ಮಂತ ಒಂದು ಕುಲ್ಲೆ ಅವೇ ರೀಲ್ಸ್ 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 ಮಂತ ಕುಲ್ಲೆ ಅಲ್ಲ ನಾಡು ರೋಡ್ ಫುಲ್ಲು ಸರ್ತ. ಅಂದ ಮೊಟ್ಟೆರಂಜಿ. ಫುಲ್ಲು ಒಂಜಿ ರೋಡ್ ತೂಲೆ ನಮ್ಮ ಮಿತ್ತನಡ್ಕ ಸೈಡ್ ಉಪ್ಪುನ ಒಂಜಿ ರೋಡ್. ಆಮೆಟ್ಟಿ ಮೆಟ್ಟು ಮರ ನಡುಟು ರೋಡ್ ಬಾರಿ ಪೊರ್ಲು ಒಂಜಿ ಲೊಕೇಶನ್. ಆನೆಕಲ್ಲು 3 ಕಿಲೋಮೀಟರ್ ಉಪ್ಪುನೆ. ಫೈನಲ್ ಎಂಕ್ಲು ಇಲ್ಲಡೆ ಎತ್ಯ ಸಮ್ಮನಾಂಡ್ ತೊಟ್ಟಿಲ್ದ ಬಾಲ್ಯಾಂಡ್ ಪುರಾಂಡ್ ಸುಂದರಕ್ಕ ಬಚ್ಚಿನಿಗೆ. ಅಂಚ ಎತ್ಯ ಅಪಗಂಡ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಮಾತಿರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಕಮೆಂಟ್ಸ್ ಮಲ್ತೊಂದುಪ್ಲೆ. ಈ ಲಾಗ್ ನಾನು ಇಡೆಗೆ ಏನು ಮಂತೊಂದುಲ್ಲೆ. ನೆಕ್ಸ್ಟ್ ಲಾಗ್ ನಮ್ಮ ಈಗ ಆತನಟ್ಟ. Take care, bye bye, see you.